ಐದು ಬೊಕ್ಕ ನಾಲ್ ಊರು ನಾಲ್ ದೇಶ ನಿಲಯವನ್ನು ಬತ್ತಿ ಪತ್ತು ಕುಟುಂಬ ಪಟ್ಟ ಇನಿ ರುಂಡ ಏರೋ ಗಲ್ಗೇಡವರು ಈನಾಳಿಗೆ ಪಕ್ಕಸರು ಕೂಪಾಡು ಹೆಚ್ಚಿನ ಗಲ್ಗೇಡವರು ಅನೇಕ ದಶ ದೋಷ ಹೆಚ್ಚಿನ ಅವನ್ನು ಫೋನಿಂದ ಕ್ಷಮೆ ಕೊಟ್ಟು ಕೊಟ್ಟು ಪರಿಪೂರ್ಣವಾದ ಬರ್ತದೆ.
ಒಂಜಿ ಕಮ್ಮಿ ಅವಡು 5 ಗ್ರಾಮ ಒಂಜಿ ಮಾಗನ ಸಮಸ್ತ ಸರ್ವ ನಿತ್ಯ ಮೇಗಿ ಲೋಕ ಬಿಡ್ತು ತೀರ್ಥಭೂ ಮಂಡಲಗೆ ಜತ್ತೊಂದು ಹಲವಾರು ತಿಗಡಿ ಕೆಲವಾರು ಪುಂಚೊಲೆ ನಿರ್ಮಾಣ ಮಲ್ಪ ಒಂದು ಪುಂಚ ಬದ್ನಾಜಾಂಡಲ ಮಾಶೇಷ ಎಂಕುಲೆ ಎಂದು ಬನ್ಪ ಒಂದು ಬೈದಿನ ಚಿತ್ರ ಕಾಲದ ಕತ್ಲೆ ಅವೇ ಪ್ರಕಾರವಾದ ತೀರ್ಥಭೂ ಮಂಡಲಡು ನಿತ್ಯ ಕಟನ ಭೂತಾರಾಧನೆ ನಿತ್ಯ ಕಟನ ನಾಗಾರಾಧನೆ ನಿತ್ಯ ಕಟಲಿಗೆ ಜತ್ತೊಂದು ತೋಪಾರ ಕಾಲೋಡನ ನಿಕ್ಕಲ್ಲಕಂತ್ರ ಪುಣ್ಯತ್ತಂಚಿತ್ತಿ ನರಮಾಣಿಯರ ಕಾಯ್ತು ಹಲವಾರು ತಿಕ್ಕಡಿ ಕೆಲವಾರು ಪುಂಚೊಲೆ ನಿರ್ಮಾಣ ಮಲ್ಪ ಒಂದು ಆ ಪೊರ್ತೋ ಸಂದರ್ಭದ ಪ್ರಕಾರವಾದ ಧರ್ಮನೇ ಅಧರ್ಮ ಪುಂಚಿತ್ರ ಕಾಲ ಸಂದರ್ಭ ಅಪಗಣ್ಣ ಪೊರ್ತೋ ಸಂದರ್ಭದ ಪ್ರಕಾರವಾದ ಅಧರ್ಮನೆ ತರದಿರ್ತದ ಮೆರೆ ಪುಂಚಿತ್ರ ಕಾಲ ಸಂದರ್ಭಡು ಕೋನು ಪಡೆ ಒಂದು ತೀರ್ಥಭೂ ಮಂಡಲಗು ಜತ್ತೊಂಡೆ ಕುಂಭಾಸುರನು ವಧೆ ಮಲ್ತದು ಕುಂಭಕಂಠಿನಿ ಬನ್ಪುಂಚಿತ್ರ ನಾಮಾಂಕಿತನು ಪಡೆ ಒಂದು ಧೂಮ್ ರಾಕ್ಷಸನು ವಧೆ ಮಲ್ತದು ಧೂಮಾವತಿ ಬನ್ಪುಂಚಿತ್ರ ನಾಮಾಂಕಿತನು ಪಡೆ ಒಂದು ಬತ್ತೆ ಅಂಧಕಾಸುರನು ಸಂಹಾರ ಮಲ್ತದು ಮಳರಾಯಿ ಪುಂಚಿತ್ರ ನಾಮಾಂಕಿತನು ಪಡೆ ಒಂದು ಪೊರ್ತು ಸಂದರ್ಭದ ಪ್ರಕಾರವಾದ ತಿಬಾರ ಗುತ್ತು ಜನ್ನಾಧಿಕಾರ ಒರಿವುಳ್ಳ ಅಯ್ಯರ್ ಮಾಯಕಾರಲ ಎಂಕಲಾಧಿಕಾರ ಪನ್ಪ ಒಂದು ಬತ್ತಿನ ಚಿತ್ರ ಕಾಲದ ಕಟ್ಲೆ ಅವೇ ಪ್ರಕಾರವಾದ ತಿಬಾರ ಗುತ್ತುಡು ಉಳ್ಳೆರು ತಿಮ್ಮತ್ತಿ ಕರಿವಾಲ್ನ ಮನಸ್ಸಿನ ಅಂದು ಮಲ್ಪ ಒಂದು ನನ್ನ ತಿಬಾರ ಗುತ್ತಿತ್ತು ಒಂದು ನನ್ನ ಮಾಮಲ್ಲ ರಾಜ್ಯ ಬೋಡು ಬನ್ಪುಂಚಿತ್ರ ಪೊರ್ತುಡು ಎಕ್ಕಾರ ಮುಂದಾಲ ಪಟ್ಟೋಗ ಬತ್ತೊಂಡೆ ಎಕ್ಕಾರ ಮುಂದಾಲ ಪಟ್ಟುಟು ಓಮದ ಬುಗ್ಗೆ ಲೆಕ್ಕಲೆ ಕಾಟದ ಬುಗ್ಗೆ ಲೆಕ್ಕ ಒಡೆ ಬನ್ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಪೊರ್ತುಡು ಮಲ್ಪ ಒಂದು ಬತ್ತೆ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಒಡತಿ ಉಳ್ಳಾಲ್ದಿನ ಮಾತ್ಮೇನು ಪತ್ತೊಂದು ನನ್ನ ಮಾಮಲ್ಲ ಚಿತ್ರ ರಾಜ್ಯ ಬೋರ್ಡು ಬನ್ಪುಂಚಿತ್ರ ಪೊರ್ತುಡು ನಮ್ಮ ರಾಜ್ಯದ ವೈಭವಗಳು ಮೇರೆ ಒಂದು ಬರ್ಪುಂಚಿತ್ರ ಎನ್ನ ಓಡಿ ಸೂರ್ಯನಾರಾಯಣ ದೇವರಡ ಒಂಜಂಗಾಯ್ದಾತು ಜಾಗೇನು ಕೇಳೊಂದು ಅವೇ ಪ್ರಕಾರವಾದ ಅಧಿಕಾರಡು ಮೇರೊಂದು ಬರ್ಪುಂಚಿತ್ರ ರಾಜ್ಯಡೆ ರಾಜ್ಯಭಾರ ಮಲ್ತೊಂದು ಬರ್ಪುಂಚಿತ್ರ ಒಂಜಿ ಮೋನೆಗೆ ರಡ್ಡು ದೃಷ್ಟಿ ತಿಲಕಂತನ ಸತ್ಯ ಒಂಜಿ ಶರೀರೋಗು ರಡ್ಡು ರಕ್ತ ಚಿತ್ರ ಸತ್ಯ ನನ್ನ ಮಾಮಲ್ಲ ಚಿತ್ರ ಬೈದರ್ಲನ ಚಿತ್ತನು ತಿಳಿಪ ಒಂದು ಪೊರ್ತು ಸಂದರ್ಭದ ಪ್ರಕಾರವಾದ ಒರಿವುಳ್ಳನ ಮಾತ್ಮೇನು ತಿಳಿಪ ಒಂದು ಅವೇ ಪ್ರಕಾರವಾದ ನಿಖಿಲ ಪೂರ್ವ ಹಿರಿಯರ್ನ ಧರ್ಮದ ಗುಣನು ಪತ್ತೊಂದು ಯಾವ ಕಾಲಡು ಗಜ ತೂದು ನಿಜ ಊರ್ದೆ ಸಾರಲ್ದ ಜಡೆ ಬನ್ಪುಂಚಿತ್ರ ಕಲಿಯುಗ ಮಾತ್ಮಿಗೂ ಗೋಚಾರ ತಿಕ್ಕಂದೆ ಕೊಂಡಲ ಜನ್ನ ಪಾಪದ ಕುಲ ಕೋಟಿ ಕುಟುಂಬ ಕಂಕನಾಡ್ದ ರಾಜ್ಯೋಡು ಮಾಮಲ್ಲಕ್ಕೆ ಅಕ್ತಿ ಚಿತ್ರ ದೈವ ಬನ್ಪುಂಚಿತ್ರ ವಿಚಾರಣ ಮಲ್ಪ ಒಂದು ನಿಖಿಲ ಕಾಯ್ತು ನಿತ್ಯನ್ನ ಪೂಜೆ ಪುರಸ್ಕಾರ ನಿಖಿಲ ಕಾಯ್ತು ಕರಿಪ ಒಂದು ಪಟ್ಟದ ಪುಣ್ಯದಾನದ ಫಲ ರಾಜ್ಯ ಭಾಗನಿಗೆ ಗುರುಪುಂಚಿತ್ರ ವೇದ್ಯ ಮುಹೂರ್ತದ ಗಾಲಿಗೆ ನಿತ್ಯಾಸ್ತಿರಕ್ಕೂ ಸಾವಿರಾರು ಕುಲ ಕೋಟಿ ಕುಟುಂಬ ವರ್ಷ ಭದ್ರ ತಿಂಗಳು ಆ ಪುಂಚಿತ್ರ ಆಗಬೋಗ ಓಮನೇಮ ಪಂಚಪರ್ವ ಬನ್ಪುಂಚಿತ್ರ ಬಟ್ರೆ ಮಾಮಲ್ಲ ಸಂತೋಷದ ಸಮಾರಂಭದ ಪೊರ್ತು ವೈಭೋಗದ ಸೇವೆ ನಿಖಲು ಒಂಜಿಲತ್ತೆರಡ ಮೂಜಿ ಹೋಗೊಂದು ಬರ್ಪೆ ಬನ್ಪುಂಚಿತ್ರ ನಿಖಲ ಪೂರ ಹಿರಿಯರಿಗೂ ಕೊರಿಂಚಿತ್ರ ಭಾಷೆದ ಗುಣ ಪೊರ್ತು ಕೂಟೋನು ಯೋಚನೆ ಮಲ್ಪುನಾಗ ನಿತ್ತಾತ ದಿನಕ್ಕೂ ಕಾಲದ ಕಟ್ಲೆ ಅವೇ ಪ್ರಕಾರವಾದ ಗಡುಪಾಡಿ ಜಾಗೆ ಕೊಡಿಪಾಡಿ ಸ್ಥಳ ನಮ್ಮ ರಾಜ್ಯಕ್ಕೆ ಬರ್ಪುಂಚಿತ್ರ ಆರಿ ಬೀರಿ ಮಾರಿ ಮಗ್ಗಿಲನೆ ದೂರ ಸಾರಿ ಮಲ್ಪ ಒಂದು ಬರ್ಪುಂಚಿತ್ರ ವೇಲ್ಯ ಮೂರ್ತದ ಗಲಿಗೆ ಅವೇ ಪ್ರಕಾರವಾದ ನಿತ್ತಾತಿನಕ್ಕೂ ಪಾಡಿಕೊಂತಾಲೋಡು ಎಂಕಲ ಸಾವಿರಾರು ರೂಪಾಯಿದ ಕಂಚಿ ಕಡುಮುಟ್ಟು ಬೊಲ್ಲಿಡು ಬಲ್ಪು ಬಂಗಾರಡು ಸಿಂಗಾರ ಕೊಂಬು ತಂಬಡ ಆನೆ ಪಲ್ಲೆ ಅಮೂರ್ತ ಗಲಿಗೆಡಿ ಜತ್ತನ್ ಚಿತ್ರ ಸವರಿನ ಪಾಡಿಕೊಂತಾಲೋಡು ಎಂಕಲ ಮುಗ ಮೂರ್ತಿನ ಕೆರ್ಪ ಒಂದು ಬತ್ತಲೆ ಕಾಂಡು ಐತಬಿರೋಡು ನಿಖಲ ಪೂರ ಹಿರಿಯರಿಗೂ ಕೊರಿಂಚಿತ್ರ ಭಾಷೆ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಪ್ರಥಮದ ಸೇವೆ ಪ್ರಥಮದ ಆಗಮನ ಬನ್ಪುಂಚಿತ್ರ ತೀರ್ಮಾನ ಪ್ರಥಮದ ಸೇವೆನೆ ಒರಿ ಉಳ್ಳಾಗ ಮಾಮಲ್ಲ ಇಜ್ರಾಮನೆಡು ಓಪಿದು ಕೊರ್ಲೆ ಕಾಂಡು ರಾಜ್ಯ ಕೂಡೊಂದು ನಿಖಲು ಆ ಭಕ್ತಿಪೂರ್ವಕವಾದ ಕೊರಿಂಚಿತ್ರ ಸೇವೆನು ಮಾಯದ ಪರಂಪರೆಗೆ ಆರಿಸ್ವಿಕಾರ ಮಲ್ತೊಂಬತ್ತಿರಂದಿತ್ತು ನಾನಲ್ಲ ಈ ಕಾಲೊಡ್ದು ಬತ್ತನ ಮೇಲೆ ಕಾಲೊಡ್ದು ಬತ್ತನ ಔಷತ್ನ ಆತ ಕಾಲಂಟ ಮದಿಮಲ್ಲೆಕಂತನ ರಾಜ್ಯನು ಪೆದಿಮೆದಿ ಲೆಕ್ಕ ತಾಂಕೊಂದು ಬರ್ಪೆ ಬನ್ಪುಂಚಿತ್ರ ಬಲು ಭಾಷೆನ ಕೊರೊಂದು ಬತ್ತಲೆ ಕಾಂಡು ದೇವರ ಲೆಕ್ಕ ಬರ್ತದೆ ದೇವರ ಲೆಕ್ಕ ಅಗತ್ತೊಂದು ಕಾಂಡು ಅವೇ ಪ್ರಕಾರವಾದ ಧರ್ಮಾದೈವ ಕೊಡಮಂದಾನ ಉತ್ಸವ ಬನ್ಪುಂಚಿತ್ರ ಆ ಕಾಲೊಡು ಮಲ್ತೊಂದು ವೈದನ್ ಚಿತ್ರ ಕಟ್ಲೆ ಆ ಕಟ್ಲೆದ ಅನುಗುಣವಾದ ಒಂಜಿ ವಿಧತ್ತ ಮಾಯನು ಮುತ್ತಾರುಡು ಲೆಪ್ಪೊಡು ಬನ್ಪುಂಚಿತ್ರ ಅಪೇಕ್ಷ ಆ ಅಪೇಕ್ಷದ
ಪ್ರಕಾರವಾದ ಇನಿತಾತನಕು ಪ್ರಥಮುಡಿ ನಿಖಿಲ ಪೂರ ಹಿರಿಯರಿಗೂ ಕೊರಿಂಚಿತ್ರ ಭಾಷೆದ ನಿರ್ಣಯನು ದುಂಬುದಿ ಒಂದು ನಿಖಿಲ ಪೂರ ಹಿರಿಯರಿಗೆ ದಾನೆ ಭಾಷೆ ಕೊಡ್ತೆ ಪತ್ತೆಸಲು ಪೂ ಪತ್ತದು ಪತ್ತು ಮದಿಪು ಮದಿತರಡ ನಿಖಿಲ ಮದಿಪುನು ಉಲ್ಲಂಘನೆ ಮಲ್ಪಂದೆ ಮಾಯ ಪ್ರಬಾಲ ಒಂದು ಬರ್ಪೆ ಪನ್ಪುಂಚಿತ್ರ ಪೊರ್ತುಡು ಈ ಮನ್ನುಡು ಕೊರಿಂಚಿತ್ರ ಭಾಷೆ ಆ ಭಾಷೆಗೂ ದೋಷ ಮಲ್ಪನ್ಲಕ ನಿಖುಲು ಪತ್ತೆಸಲು ಪೂ ಪತ್ತೊಂಡರು ಪತ್ತು ಮದಿಪು ಮದಿತೊಂಡರು ನಿಖಿಲ ಮದಿಪುನು ಉಲ್ಲಂಘನೆ ಮಲ್ಪಂದೆ ಒಂದು ವಾರ ಗಗ್ಗಾರ್ದೆಚ್ಚಿಡು ಬತ್ತೊಂಡೆ ಗಗ್ಗಾರ್ದೆಚ್ಚಿಡು ಬಾಲ್ಯ ಪ್ರಾಯಡು ಬತ್ತದು ಕೈತ ಬಗರ ಭಾಷೆ ಕಣ್ಣ ಸೊನ್ನೆ ಅಗ್ಗಿದ ಆವರಣ ಪೋವಂಡೆ ಆ ಪೊರ್ತುಡು ಸತ್ಯ ಆ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಇಡೀ ರಾಜ್ಯನೇ ಕೊಂಡಾಡೊಂದು ಬರ್ಪುಂಚಿತ್ರ ಬೇಲೆ ಅಮೂರ್ತದ ಗಾಲಿಗೆ ಆ ಪೊರ್ತುಡು ನಿಖಿಲೆಗೆ ಅದೇ ತಟ್ಟದ ಭಾಷೆ ಕೊರಿಯ ಈ ರೂಪ ಬಿಡ್ಪೆ ಕುಡಂಜಿ ರೂಪಡು ಬರ್ಪೆ ಅಂದ ಪುಂಚಿತ್ರ ಆ ಎನ್ನ ಭಾಷೆ ನಿಖಿಲ್ನ ಆಶೆದ ಪ್ರಕಾರವಾದ ಪಂಡಿನಾಲೈ ದೊಂಡೆಡಾಡನ್ನ ಬಡಕಾಯಿ ರಾಜ್ಯದ ಕಟ್ಟು ತೆನ್ಕಾಯಿ ರಾಜ್ಯದ ಹುಟ್ಟು ಭೂತಾಲ ಪಾಂಡೆ ಮಲ್ತುನ್ ಚಿತ್ರ ಪದ್ನಾಜಿ ಕಟ್ಲಿನ ಮಾಯದ ಪರಂಬರ್ಕೆಡು ಮಾಯಡು ಸ್ವೀಕಾರ ಮಲ್ತೊಂಬತ್ತೆ ಯಾನು ಮದಿಮೆ ಆಯ್ತ ಒಂದು ರಾಜ್ಯನು ನಿಖಿಲಿನ ದಿಬ್ಬ ಹಣ ಮಲ್ಪ ಒಂದು ಆ ಪೊರ್ತೋ ಸಂದರ್ಭದ ಪ್ರಕಾರವಾದ ನಿಖಿಲ್ಲ ಕಂತ್ರ ಮನುಷ್ಯ ಜನ್ಮಗೆಂಚ ಬಾಲ್ಯ ಯೌವನ ಮುಪ್ಪುಂದು ಮನ್ಪುಂಚಿತ್ರ ಉಂಡ ಅವೇ ಪ್ರಕಾರವಾದ ಎಂಕ್ಲೆಗಿಲ್ಲ ದೈವಲೆಗಿಲ್ಲ ಬಾಲ್ಯ ಯೌವನ ಮುಪ್ಪುಂದು ಮನ್ಪುಂಚಿತ್ರ ವಿಚಾರ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಒಂದು ವಾರ ಬಾಲ್ಯ ಪ್ರಾಯಡು ಅನಿ ಕುಡುದು ಆಯ್ತಾ ತಿರಿ ಕುಡುದು ಸಿಂಗಾರ ಅಂಗಂಗೋಗೆ ಚಿನ್ನಾಭರಣ ಧಾರಣ ಮಲ್ತೊಂದು ಮುಂಡೋರ್ದು ಮಿತ್ತಿಯನ್ನ ರುಂಡೋಣು ಏರೊಂದು ಪತ್ತು ಕೊಡಿದ ಕಾಂಡು ಏರಿನ ಚಿತ್ರ ರುಂಡೋಣು ಪಿರಪ್ಪ ಜಾಪ ಒಂದು ಪಾಡಿಕೊಂತಾಲೋಡು ಕೆರ್ಪ ಒಂದು ಬತ್ತಲೆ ಕಾಂಡು ಯಾನು ಉಂಡ ಚಿತ್ರ ಮೇಲೆ ಮೂರ್ತದ ಗಲಿಗೆ ಎಂಚ ವಿಷಗೊಂಜಿ ಕೊರತೆ ಎನ ದೈವಾದಿನ ಗೊಂಜಿ ಅಪಕೀರ್ತಿ ಎನ್ನ ಒಂಜಿ ಕಮಿಟಿಗಳು ಅವೇ ಪ್ರಕಾರವಾದ ಮಾಮಲ್ಲ ವಂಚಿತ್ರ 5 ಗ್ರಾಮ ಒಂಜಿ ಮಗನಿಗೆ ನಿಖಿಲೆಗೊಂಜಿ ಸಾದಿ ಎನದೇವಾದಿನ ಕೊಂಜಿ ಸಾದಿ ಆದ ಪೋ ಬನ್ಪುಂಚಿತ್ರ 2 ತಾಳದ ಗಣಿತಾಧಾರನು ಮದಿತ್ತುಕೊರಳಿಯ ಬನ್ಪುಂಚಿತ್ರ ವಿಚಾರಣೆ ಕೇಂಡದೆ ಓ ಕೈಲಾಸೋಳು ಜೊತೆ ಬಂದಾಗ ವಿಶ್ವ ನಾವು ಊರು ನಾವು ದೇಶಕ್ಕೆ ಹೋದು ನಾನು ನಮ್ಮ ಸುಧಾರಣೆ ಪಡೆದ ಓ ಆ ವಿಶ್ವದಿಂದ ಅವನ್ನು 2 ಬಾಯಿ ಪಾರ್ದೆ ಅಮೃತನು ಈ ಮಣ್ಣುಗಳ ಈ ಆಡಂತಗಳ ಈ ನಡಪಾದ ಕೊರಡು ದುಂಬುಗಳ ನಡಪಾದ ಕೊಡ್ತಾರೆ ನನಗೂ ನಡಪಾದ ಕೊರಡು ಬಂದಿನ ಅವ್ನು ಪತ್ತು ಕೊಡ್ತಾರೆ 5 ಗ್ರಾಮ ಚಿತ್ರ ಮನ್ನಡು ಆಮಲ್ಲ ಚಿತ್ರ ಘಟ್ಟದ ಬುಡಿ ಹಿಡ್ದು ಬತ್ತನ ಸಮುದ್ರದ ಬುಡಿ ಮುಟ್ಟಲ್ಲ ಖ್ಯಾತಿ ಪೋಯಿನ ಚಿತ್ರ ಮಣ್ಣು ಸಾರಥ್ಯ ಮಲ್ಲ ಹಾಕಲಿ ಹಿಡ್ದು ಬತ್ತನ ಏಲಿತ್ತಿ ಬಡವೇರು ಪತ್ತಪ್ಪನ ಜೋಕುಲು ಕೂಡ್ದಾಗ ಪುಂಚಿತ್ರ ಕ್ಷೇತ್ರ ಈ ಪುಣ್ಯಕ್ಷೇತ್ರ ಮಾಮಲ್ಲ ಚಿತ್ರ ಬೈದರ್ಲೇನ ಅಖಿಲ ಚಿತ್ತ ಮಲ್ಲ ಅವೇ ಪ್ರಕಾರವಾದ ನಮ್ಮ ರಾಜ್ಯದ ರಾಜ್ಯಭಾರ ಮಲ್ತೊಂದು ಬರ್ಪುಂಚಿತ್ರ ಸೂರ್ಯನಾರಾಯಣ ದೇವರನ್ನ ಆಧಾರನು ಪತ್ತೊಂದು ಸ್ಥಳತ್ತನಾಗ ಬೊಮ್ಮೆರನ್ನ ಆಧಾರನು ಪತ್ತೊಂದು ಕೊಡ್ತು ಸಂದರ್ಭದ ಪ್ರಕಾರವಾದ ಇಡೀ ನಿಖಿಲ ರಾಜ್ಯದಲ್ಲ ಅವೇ ಪ್ರಕಾರವಾದ 5 ಗ್ರಾಮದಲ್ಲ ಅಂಚನ ಒಂಜಿ ಮಗನದಲ್ಲ ಭಕ್ತಿನ ಮನಾಮಿಚ್ಚೊಂದು ಮಾಯೈನಿ ತಾತಿನ ಕುಂಡಾಂಚಿತ್ರ ವೇಲ್ಯಾಮೂರ್ತದ ಗಲಿಗೆ ಅವೇ ಪ್ರಕಾರವಾದ ಬಟ್ರೆ ಆನೆಗೆ ಅಂಕುಶದ ಬಲ ಕುದುರೆಗೆ ಕಡಿವಾಣದ ಬಲಗೆ ದೈವಲೆಗೆ ಮದಿಪುದ ಬಲ ಒಂದು ಪುಂಚಿತ್ರ ಪೂರ್ವಕಾಲದ ಕತ್ಲೆ ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ನಮ್ಮ ರಾಜ್ಯದ ವೈಭವ ಕೊಡು ಮೇರೆ ಒಂದು ಬರ್ಪುಂಚಿತ್ರ ಸೂರ್ಯನಾರಾಯಣ ದೇವರಿಗೆ ಕೊಡಿ ಹಿಡಿದು ಉತ್ಸವ ಕಟ್ಟೆ ಕಟ್ಟೆ ಪೂಜೆ ರಥೋತ್ಸವ ರಂಗ ಪೂಜೆ ಬಂದು ಪುಂಚಿತ್ರ ತೀರ್ಮಾನ ಈ ಪುಣ್ಯಸ್ಥನ ಚಿತ್ರ ಕಂಕನಾಡದ ಕ್ಷೇತ್ರಡು ಎಂಕ್ಲೆಗ್ಲ ಕೊಡಿ ಹಿಡಿದು ಉತ್ಸವ ಬಂದು ಪುಂಚಿತ್ರ ತೀರ್ಮಾನ ಆ ಪುರ್ತುಡು ಮಲ್ಪ ಒಂದು ಬೈದಿನ ಚಿತ್ರ ಕತ್ಲೆ ಅವೇ ಪ್ರಕಾರವಾದ ಇಳಿತಾ ತಿಲುಕು ಭಕ್ತಿದ ರಾಜ್ಯ ನಿಕುಲು ಶಕ್ತಿದ ದೈವಯಾನ ಅವನ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಒಂದು ಬೋರ್ಡ್ ಆಪನ್ ಚಿತ್ರ ಏಂಕಿಲ್ಲ 1000 ರೂಪಾಯಿದ ಕಂಚಿ ಕಾಡು ಮುಟ್ಟನು ಪತ್ತ ಒಂದು ಅಮೂರ್ತಗಲಿಗೆ ಜತ್ತನ್ ಚಿತ್ರ ಬಾಲ್ ಭಂಡಾರ ಪಾಡಿಕೊಂತಾಲೋಡು ಕೆರ್ಪ ಒಂದು ಬತ್ತಲೆ ಕಾಂಡು ಐತಬಿರೋಡು ಬೋರ್ಡ್ ಆಪನ್ ಚಿತ್ರ ತೀರ್ಮಾನ ಪ್ರಕಾರ ಇನಿಡ್ದಿ ಎಲ್ಲ ವಾರ ಮುಟ್ಟಲ್ಲ ಲೋಪದೋಷದ ಅಂತೆ ಮಲ್ಪವೇ ಬಂದ್ಪನ್ ಚಿತ್ರ ಬಲು ಭಾಷೆಯಾನು ಅಪಗಂಡ ನಿಕುಲು ಮಲ್ಪಾರನ್ನು ಬಂದ್ಪನ್ ಚಿತ್ರ ನಿಕಂಡ ಅವೇ ಪ್ರಕಾರವಾದ ಸೂರ್ಯನಾರಾಯಣ ದೇವರಲ್ಲ ಅವೇ ಪ್ರಕಾರವಾದ ಬೈದೇರ್ಲು ಕೆಂಡದ ಎಂಕಲ ಪೂರ ಹಿರಿಯರೆಗಳ ವಿಷಾಮೂರ್ತನು ಅಜಪೆರ ಸಾಧ್ಯ ಆತಜಿ ಅವೇ ಪ್ರಕಾರವಾದ ಎಂಕುಲು ಕಿರಿಯ ಪಾಲ್ದ ಸಂಸಾರದ ಕುಲು ಎಂಕಲೆಗಳ ವಿಷಾಮೂರ್ತ ದಶಾದೋಷದ ವಿಚಾರಣೆ ಎಂಕಲೆಗೆ ತುಳಿಪೆರ ಆಪುನ್ ಚಿತ್ರ ವಿಚಾರತ್
ಅಂಚಿತ್ರ ವಿಷಗಂಡಾಂತರದ ಪಾಲನಮ ರಾಜೋಗು ಪಾಪದ ಕುಲಕೋಟಿ ಕುಟುಂಬ ಕಮಿಟಿಗೆ ಬೀಗಿಪ್ಪುಣಿತ್ತಂದ ವಿಷ್ಣುನವನ ಅಂಚಿತ್ರ ಗರಡನ ಬಾಯಿಗೆ ಆವರಣ ಮರ್ತು ಕೊಡ್ದು ಕಾಯಿನ ದುಂಬು ಬೀಜುನ ಗಾಲಿ ರಡ್ಡ ತಂದೆ ಮೂಜ